Hi guys, welcome back to my YouTube channel. So program pura mast kushit bulton pura and but aita yan vlog pardi jata so rehearsal the vlog ini paadondulle so aven tule boka air mahishasura pardine pand ನೆಟ್ಟೆ ರಿವೀಲ್ ಮಲ್ಪಯಾನ ಬೊಕ ಅವು ನೆಕ್ಸ್ಟ್ ವ್ಲಾಗ್ ಮುಟ್ಟ ಪ್ರೋಗ್ರಾಮ್ ದ ವ್ಲಾಗ್ ಮುಟ್ಟ ಅವು ಒರಿ ಅಂದೆ ಸೊ ಅಂಚಾದ್ ಏರ್ ಪಂಡ ಈ ವ್ಲಾಗ್ ಡೆ ತೂಲೆ ನಿಕ್ಲು ಮಹಿಷಾಸುರ ಏರ್ ಪಾರ್ತಿನಿ ಅಕ್ಲು ಮೇಕಪ್ ಮಲ್ಪುನೇರ್ ದುಂಬೆ ಎಂಚೆತ್ತೆರ್ ಮೇಕಪ್ ಮಲ್ತಾದ್ ಪಂಡ ರಿಹರ್ಸಲ್ ಡೆ ಎಂಚೆತ್ತೆರ್ ಬೊಕ್ಕ ಪ್ರೋಗ್ರಾಮ್ ಡೆ ಎಂಚ ಡ್ಯಾನ್ಸ್ ಮಲ್ತೆರ್ ಅವು ಪೂರ ಬೊಕ್ಕ ಪಾಡ್ವೆ ರಿಹರ್ಸಲ್ ದ ವ್ಲಾಗ್ ಪಾಡ್ವೆ ನೆಕ್ಸ್ಟ್ ರಿಹರ್ಸಲ್ ದ ಪಂಡ ಪ್ರೋಗ್ರಾಮ್ ದ ದುಮ್ನಾನೆ ರಿಹರ್ಸಲ್ ಮಲ್ತಿನ ಮಾತ್ರ ಅತ್ ಎಡ್ ದುಮ್ಮು ಪೂರ ರಿಹರ್ಸಲ್ ಮಲ್ತಿನಲ ಪಾಡ್ವೆ ಸೊ ಬೊಕ್ಕ ಪ್ರೋಗ್ರಾಮ್ ದಲ ವ್ಲಾಗ್ ಪಾಡ್ವೆ ಸೊ ಯಾನ್ ಪ್ರೋಗ್ರಾಮ್ ದ ವ್ಲಾಗ್ ಡ್ಕೆಲ್ಲ ವಿಷಯ ಪೂರ ಪಾತೆರ್ಗ ಸೊ ಇನ್ನಿತ ವ್ಲಾಗ್ ಯಾನ್ ರಿಹರ್ಸಲ್ ದ ವ್ಲಾಗ್ ನ ಪಾಡೊಂದುಲ್ಲೆ ಕಂಟಿನ್ಯೂ ತೂಂದು ಪೋಲೆ. ನುರಾನೆ ಮಹಿಷಾಸುರನ ಹಚ್ಚದದೊಂದು ಮಲ್ಪನ್ ಪಾಡ ಅಂಚೆನೆ ದಾದಯ ಸಿಂಹ ಏನು ನಾನು ಒಂಜಿ ತಿಂಗಳು ಬಿಡ್ದು ಬೊಕ್ಕ ಅಂತ ಒಂಜಿ ವರ್ಷ ಆಪು ನನಗೆ ಜೂನ್ ಬಿಡ್ನ ಜುಲೈ ಒಂಜಿ ವರ್ಷ ಆಪು ಕಾರು ಹೊಲ್ದಿತ್ತೀನಿಯಾ ಬೊಗುಸ್ನ ತಿತ್ತು ಮಾತ್ರ ಮಿತ್ತೊಜ್ಜಿ पूरा पिदार देर मला बैक साइड टच मारले तुले गाइस पूरा पिदार देर बाले देर तिंदे अल्लाह ಅಲೆಂತಲೇ ಡೋರ್ ಮಾಡ್ತಾರೆ ತುಲೆ ಕಾಡ್ ಬಾಲ ಹೋಗ ಇಡೆ ಗೊತ್ತಿದೆ ಇಚ್ಚಿನ ಡ್ರೆಸ್ ಮಾತ್ರ ಅಂತ ಒಂದು ದಿನ ಪುರ ಐಫೋನ್ ಪ್ಲೇ ಒಕ್ಕಲಾಗ ಪ್ಲೇ ಅನ್ನಡ ಪಾನು ಸರ್ವರೆಗಳ ಎದುಕೊಂಡು ನಡಿಸಿನ ವೈಷ್ಣವಿ ಆಂಟಿ ಎಲ್ಲ ನಮ್ಮ ಗುರುಕುಲೋತ್ಸವದ ಪ್ರೋಗ್ರಾಮ್ ಉಂಟು ಲೇಸ್ ಉಂಟು ಹಸಿದ ಕ್ಯಾಟರಿಂಗ್ ಹಸಿದ ಪ್ರೋಗ್ರಾಮ್ ಆರೆ ಉಂಟು ಲೇಸ್ಗೆ ಸರ್ವರೆಲ್ಲ ಮೋಕಿನ ಎದುಕೊಂಡು ವೈಷ್ಣವಿ ಆಂಟಿ ಆಂಟಿ ಸೋನ್ಮೇಲು ಲೇಸ್ ಅವು ಪಿಂಕ್ ಕೆಂಪು ತೊಟ್ಟಿದ ಕೆಂಪು ತೊಟ್ಟಿದ ಬಾಯ್ ಗೈಸ್ ಶುಕ್ರಿಯಾ ಅಲ್ಲಿ ಬೋರ್ಡ್ ಮಲ್ಪೇಂದ್ರ ಶುಕ್ರಿಯಾ ಸುಜಾತ ಟೀಚರ್ ಇಲ್ಲ
ನಾನು ವ್ಯೂಸ್ ಅವರ ತೊಚ್ಪಾವೆ ವ್ಯೂಸ್ ತಿಳಿ ಎಂಚ ಬೈಲ್ ಮಾಗಣೆಲ್ಲ ತೋಜು ಮಿತ್ತು ಏರ್ಪೋರ್ಟ್ ಉಂಟು ತಿತ್ತು ಮಾಗಣೆ ತೋಜುಂಡು ಬೈಲ್ದ ಮಿತ್ತು ಏರ್ಪೋರ್ಟ್ ತೋಜುಂಡು ನಿಖಿಲ್ ಪ್ರಾಕ್ಟೀಸ್ ವೈದಿನ ಅಥವಾ ವ್ಯೂಸ್ ತುಯರ್ ವೈದಿನ ಯಾನು ಮೈ ಕಾಣಲ್ಲ ಕಾಣ ಇದೆ ನಾನು ಕೂಡ ಬೈಲವಳು ಗೈಸ್ ನಾನು ಕೂಡ ಬೈಲ್ ಹುಟ್ಟಿನ ತುಲೆ ಪೂರ ಅವಳುಳ್ಳೇದು ಒರಿಜಿನ ಪೂರ ಹುಟ್ಟಿದಾಗಲಿಂದಲೂ ನಾನು ಬೈಲಿನ ಎಂಚಿನದೇ ನಮ್ಮ ಮನೆ ಓ ಅಲ್ಲಿ ಇರ್ಬೋದು ಎಲ್ಲಿ ನಮ್ಮ ಮನೆ ಓ ಅಲ್ಲಿ ಇರ್ಬೋದು ಹೆಚ್ಚು ಹೋಗ್ತೋಜು ನತ್ತಿದ್ದಿಂದಲ್ಲ ಈ ದಾದ बनवली ಎಲ್ಲ ದಾದ तीन क्लास गया पर बड़े असली रूप देखता है ना दिखता है करता है ना रिवील ಮಾಡ್ಬೋಚಿತ್ತೆ ದಾದ ಅಂದು ಯಾನ ಐಕ ತಮ್ಮನೇಲಿ ಪಾಡುವೆ ಅನುನ ಪಾಟ್ ದಾದ ವಾವ್ ನಿನ್ನ ದಾದ ಎನ್ನ ಎಲ್ಲ ಮಾತ್ರ ಎಲ್ಲ ಎಂಚಿ ನೀನು ಎನ್ನ ದಾದ ಬೇರೆ ವಯಸ್ಸಾಗ ಬ್ಲಾಗ್ ಅನ್ನ ಆಯ್ತವೆ ಡಬಲ್ ಮೀನಿಂಗ್ ಬ್ಲಾಗ್ ದರ್ಪಣ ಸೀನ್ ನಮ್ಮ ಮಗನ ಮೋನೆ ತಚ್ಕೋಚಿ ಬಾಹುಬಲಿ ತಕಿನ್ನಿ ನಮ್ಮೇರು ಬಾಹುಬಲಿ ಅಪ್ಪಂಡ ಬಾಹುಬಲಿ ಮಿನಿ ಬಾಹುಬಲಿ ఆయన ತಚ್ಕೋಚಿ ಮಗನ ಫೇಸ್ ರಿವ್ಯೂ ಅದು ದಾದಾ ದಾದಾ 5 ವರ್ಷ ಊಟ ಮಾಡ್ತೀನಿ 1 ವರ್ಷ ಮುಖ್ಯ ಮನ್ಯಾನ್ ಮತ್ತೆ ಯಾನೆನ್ನದೀನಿ ಒಂಜಿ ತಿಂಗಳು ಉಡ್ದು ಬೊಕ್ಕ ಏನ ಫೇಸ್ ರಿವೀಲ್ ಮಾಡ್ತಾರೆ ಬೊಕ್ಕ ಅಂದೆ 1 ವರ್ಷ ಮೊಲ ಏನಲ್ಲ 4 ವರ್ಷ ಎದುರ್ಕೊಂಡು ಪ್ರಾಕ್ಟೀಸ್ ಮಾಡ್ತು ಕುಲ್ಡೇರು ಪೂರ ಕುಲ್ದೇರು ಬಾಬಾ ಬಾಬಾ ನಂದು ನಮ್ಮ ಬ್ಲಾಗ್ ಆಂಡಲ್ಲ ಮಲ್ಪುಗ ಡ್ಯಾನ್ಸ್ ಮಲ್ಪುವ ನೈಟ್ ಗೊತ್ತಿದೆಲ್ಲ ಈಶ್ವರನ ಉಗ್ರಗಾಮಿದಿಲ್ಲ ಅವಳು ಉಗ್ರಗಾಮಿ ಮೂಡ್ ಆಫ್ ಅಂದ ನಿನ್ನ ಹೇರ್ ಸ್ಟೈಲ್ ತುಲಗೆ ಪಲ್ಲೆಗೆ ಪಲ್ಲೆ ಅಂಚೆನುಂಟು ಮೈಸಾಸುರ ಡ್ರೆಸ್ ಉಂಡು ಟಾಪ್ ಉಂಡು ಡ್ರೆಸ್ ಮೈಸಾಸುರ ವಿತ್ ಬ್ಯಾಗ್ ದೊಟ್ಟಿಗೆ ಬೈದು ವ್ಲಾಗ್ ಇಯರ್ ಕಂಪ್ಲೀಟ್ ಪಂದೆ ಎನ್ನುವೆ ಏರು ಬಂದು ಗೊತ್ತಾಂಡ ನಿಕ್ಲಿಗೆ ಮಹಿಷಾಸುರ ಏರ್ ಪಾರ್ದಿನಿ ಪಂದ್ ಸೊ ಇಂಥ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಐನಾತ್ ಸಬ್ಸ್ಕ್ರೈಬ್ ಮಲ್ತ ತೂಲೆ ಸೊಲ್ಮೆಲು ಜೈ ಶ್ರೀರಾಮ್.